ಶ್ರಾವಣ ಶನಿವಾರ ಅಂಚ ಕಾರ್ಕಳ ವೆಂಕಟರಮಣ ದೇವಸ್ಥಾನ ಪೋತೀನಿ. ಜನ ಫುಲ್ ಇತ್ತರ ಇನ್ನೇ ಶನಿವಾರ. ದೇವಸ್ಥಾನಕ್ಕೆ ಹೋದ್ ಬತ್ತ ಇತ್ತೆ ಬರ್ಸ ಬರೋದಿತ್ತು ನಂಚ ಪವಿನ ಶಾಪ್ ದಡೆ ಬತ್ತ ಪವಿ ಬೇಲಂತಿನ ಶಾಪ್ ದಡೆ ಬತ್ತ ಪವಿ ತುಲಿ ಫೋಟೋ ಪೋಸ್ ಕೊಡೊಂದು. ಆಯ್ತು ಅಮ್ಮ ಬಾಲೆ ಓಕೆ ಗಾಯ್ಸ್, ಒಂದು ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಬರ್ಸ ಬರೋದು ನಂಚ ಜಾಸ್ತಿ ವೀಡಿಯೋ ಮಲ್ಪರ ಆತದೆ ಅಂಚ ಬ್ಲಾಗ್ನ ಎಂಡ್ ಮಲ್ಪೆ. ಥ್ಯಾಂಕ್ ಯು.